ಒಂಜೇ ಪೆಟ್ಟು ದೀಪ ಎಂಜಿನ ರಾತ್ರಿ ಪೆರ್ಚೆಂಜಿನ ನಿನ್ನ ಎಂಜಿನ ತೋಜಿ ತೋಜಿ ನಮ್ಮ. ಹಾಯ್, welcome back. ನಾವು ಇನಿ ಮಾಲಾಡು ಕುಡಂಜಿ ಫಾಲ್ಸ್ ದಂಚಿ ಹೋಯ್ದ, ನಮ್ಮ ಆರ್ ಬಿ ಫಾಲ್ಸ್. ಯಾನು ಬೊಕ್ಕ ಅಂಚಿ ಚಂದುಲ್ಲೇನಿ ನಾವು ನಟ್ಟು ಬೊಕ್ಕ ಅಂಚಿಡು ಪಿನ್ನ ಬಿರಾಡ ಫ್ರೈನ್ ಎಲ್ಲಾರು ಬೊಕ್ಕ ಸುಖೇ ಸನ್ನೆ ಬಾಬುಲಿ ನಮ್ಮ. ಸೊ ಒಂದು ಹೋಯ್ ಸರ್ತಿ ಒಂದು ವ್ಲಾಗ್ ಮಾಡಿತ್ತೆ. ಈ ಸರ್ತಿ ನಾವು ಕುಡೊಂದು ಸರ್ತಿ ಬರೋನಲ್ಲ. ಬಲೆ ನಾವು ಅಂಚಿ ಪೋಯ್ ಫಾಲ್ಸ್ ಮತ್ತು ತೂವೊಂದು ಬರ್ಕೊಪಿ. ಕೋಕ್ರವಾಸ ಇದೆ ಕಟ್ಟಿಗೆ. ಕೂರೆ ಒಂತೆ ಪುಣ್ಯ ಸಣ್ಣ ఇంకా నడతను లాಯ್ಕ್ ಅದೇ ಚಂದ ಗುಂಬರು ಬರ್ತದೆ. ಐನು ಗುಡಿ ಇಚ್ಚಿನವರೆ. ಛೇ, ಉಂಬುರ್ದ ಗಂಟು ಯಾಸ್ ಪಾಸ್ ದಾಲೆ ಜಡೆಗೆ ಪೂಜೆ ನಾನು ಖಾಲಿ ಉಂಬರು ಬಲಿಪುಂಡ್ರು ಅಪ್ಪ. ಒಂದು ಬಾರಿ ಜೋಸ್ ಇಡ್ಲಿ ರಾಪ ರಾಪ ಒಂದಿಲ್ಲ ಮಾತಿರ ಎದುರು ಲೈತನ್ ಲೈಕು ಚಂದ ಬಾರಿ ಜೋಸ್ ಇಡಲಿ ರಾಪ ರಾಪ. ಮತ್ತೆ ಉಂಬುರು ಬತ್ತೊಂದು ರಾಪ ರಾಪ ಲೈತೊಂದು ಹೋಗು. ಇನ್ನು ಚಪ್ಪಲ್ಡು ಒಂಜಿ ಉಂಡು ಕಾರಿಗೆ ಬನ್ನಿ ಮುಟ್ಟಿಪ್ಪ ಬೋಡ ಇಂದ ಇಂದ ಕಾರದಲ್ಲಿ ಪುಂಡಿ ಉಂಬುರು ಬೋಡ ಅಲ್ಲೇರ ಪುಗೆ ಬಾರ್ದಿರ್ಮೆ ಎದುರು ಅಲ್ಲ ಪುಗೆ ಬಾರ್ದಿರ. ಒಂತೆ ಒಂತೆ ಮೂಲೆ ಓ ಮೂಲೆ ಒಂಜಿಂಡು ಎನ್ನ ಕಾರ್ಡು. ಅಲ್ಲೇ ಅಲ್ಲ ಒಂಜಿ ಪತ್ತಿ ಪತ್ತಿ ಅಲ್ಲೇ ಆ ಸೈಡ್ ಈ ಸೈಡ್ ಪೂರ ಕಡೆ ಇಟ್ಲು ಉಂಟು. ನಾಲ್ ನಾಲ್ ಉಂಡು. ಒಂಜಿ ಎತ್ತುಂಡ ಒಂಜಿ ರಾಸಿ ರಾಸಿ ಇಲ್ಲ ಉಂಬೂರು ಪ್ಯಾಂಟ್ ಕೈಟ್ ಬತ್ತಂದು. ಚಡ್ಡಿ ಮಾಡೋ ಬಲೆ ಹೊಂಡ ಗೇಮ್ ಜೇತು ಚಲ. ಛೇ, ಏತ್ ಪರ್ಲದ ಯಾವನಿ. ಎಸ್, ಮತ್ತೆ ಫಾಲ್ಸ್ದ ಮುಟ್ಟ ಬತ್ತ ನಾನು ಅಂತೆಂಡು ಸೀದಾ ಇಂಚ ತಿರ್ತ್ಬೋದು ಫಾಲ್ಸಿಗೆ. ಬಲೆ ಬಾಯ್ ಫಾಲ್ಸ್. ನಮ್ಮ ಒಂಜಿ ಫಾಲ್ಸ್ ತೂವರಂಜಿ ಏತ್ ಸರ್ಕಸ್ ಒಂದು ಪೊಟ್ಟುಲೆ ಪೂರಾ ಪುದೆಲ್ ಪುದೆಲ್ದ ನಡುಟೆ ಬೋಡು ಇಂಚ ಬಾಬಾ ಚಾರುಣ ಮೆಲ್ಲಲೆ ಯಾನ್ ಬೂಡ್ದುವೆ. समझ रहे हो, समझ रहे हो आप? ವಾರನ್ನೇ ಜಾರ್ ನೀವು ವಾರ. ಎಸ್, ಫಾಲ್ಸ್ದ ಮುಟ್ಟ ಬತ್ತ. ನಮ್ಮ ಕೈತೆ ಕನಿತೇನೆ ಬೋದು. ಕನ್ನಿ ಸಾರುಂಡು ಸಾರುಂಡಿ ಚಪ್ಪಲ್ ಐಟೆ ಒರಿವು. ಕನಿಟತ್ತೆ ಮಿಕ್ಕದು. ಮಿತ್ತಡು ಬತ್ತದು ಮಿತ್ತಡು ಬತ್ತದ ದಾಂಟ್ರೆ ಅಪ್ಪ ನಮ್ಮಲು. ಎಸ್ ನಮ್ಮ ಫಾಲ್ಸ್ ಮೊಟ್ಟಲ್ಲತ್ತೆ. ಫಾಲ್ಸದಲ್ಲೇ ಫಾಲ್ಸ್ ಅಂಚಿಡಿದೆ. ಅಷ್ಟು ಕಂಡಬಟ್ಟೆ ನೀರುಂಡು, ಭಯಂಕರ. ಭಾರಿ ಜೋರುಂಡು ಬರ್ಸ. ಓಹೋ, ಆಯ್ತು ಬಟ್ಟೆ. ರಾಪುನು ರಾಪುನು ಚಲ್ಲೋ ರಾಪೆತ್ತೆ. ಸಂತೋಷ ಅಣ್ಣ. ಸಂತೋಷ. ಫುಲ್ ಗ್ಲಾಸಿಗೆ ನೀರು ಹಾಟದ ಅಟ್ರಾಸಿ. ಭಯಂಕರ ಗಾಳಿ ಉಂಟು ಗಾಳಿ. ಗಾಲಿ ಮೂಲು ಮಾತ್ರ ಗಾಲಿ ತಿರ್ತ ಮಿತ್ತು ಗಾಲಿ ಇತ್ತು. ಇತ್ತು ದಾದ ತುಪ್ಪುನು. ಓಹೋ, ಇದನ್ನ ದಾದ ಬಾಡಿಗಾನೆ. ಎಂತ? ನೀರು ಜಪ್ಪಂದ ಪೂರ ಕಂಡಿ, ಪೂರ ಕಂಡಿ ಅಂತಾರಲ್ಲ. ಓ ಸುಖೇಶಣ್ಣ, ನೀರು ಬರ್ತಾರ ಅವೇಂತ ಪೂರ ಪತ್ತಿ. ಉಂಬೂರ್ದ ಕಂಡಾನೆ ಬುಡೇದಿ ಜೋಕುಲು ಪೂರ ಬತ್ತೊಂದುಲ್ಲ. ಒಂಜೇ ಪೆಟ್ಟು ದೀಪ ಎಂಜಿನ ರಾತ್ರಿ ಪೆರ್ಚೆಂಜಿನ ನಿನ್ನ. ಎಂಕುಮಲ್ ಬೈತಿನ ತೋಜಿದ್ದು. ಎಂಜಿನ ತೋಜಿ ತೋಜಿ ನಮ್ಮ ಕೃಷ್ಣಪ್ಪೆ. ಓ ಒಪ್ಪರಪ್ಪ ಅದೇ ಅದೇ ಅಲ್ಲ ಬರ್ಸ ಬರಂದ ತುಲೆ ಚಂಡೆ ಅಂದು ಗಾಲಿ ಗಾಲಿಗೆ ವಾನಮನಿ ಗಾಲಿಂದ ತುಲೆ ಉಂಡು ಫುಲ್ಲು ನೀರು ನೀರು ಜಪ್ಪೋಡು ನಿಂಚಿ ಅಡಿಗೆ ಚಂಡಿ ಮೀಯೊಂದು ಬತ್ತಿಲ್ಲ ಕಾಡು ತಿರ್ತು ಹೋದು ಸೊ ಬಲೆ ಅಲ್ಪ ಮಿತ್ತು ಹೋಯ್ ಮಿತ್ತು ತೋನ್ ಬರ್ಕ ಬಲೆ ಒಂಜಿ ಎಲ್ಲಾರ ಐಸ್ ಮೆಲ್ಲ ಜಾರುಂಡು ಎಸ್ ಮುಲ್ಲೇರು ಒಳ್ಳೇರು ಮಿತ್ತು ಮತ್ತೆ ಎತ್ತಿಡ್ದು ಮಿತ್ತು ಅತ್ತ ವಾದೆ ಮತ್ತಂತೆ ಜಾಸ್ತಿ ಜ್ವರ. ಸ್ವಲ್ಪ ಫಾಲ್ಸ್. S ಅರ್ಬಿ ಫಾಲ್ಸ್ ಮತ್ತು ತೂದಾನ್ ಮಸ್ತ್ ಜಾಲಿ ಅನ್ಬಿಡ್ತು. ಈ ಕಂಡಪಟ್ಟೆ ನೀರಿತ್ತು, ಭಾರಿ ಖುಷಿ ಅನ್ ಬುಕ್ಕಿನ ಸಣ್ಣ ಫುಲ್ಲು ನೀರು ಲಾಯ್ಕಂಡಿಗೆ ಪಣ್ಣಕ್ಕೆ ಏನ್ ಅವ್ನು ಒಬ್ಬರು ಪ್ಯಾಂಟ್ ಮಾಡಿರ್ತೀವಿ. ಎಸ್ ನಾನು ಪೆದಾಡ್ನು ನಮ್ಮ ಬರ್ಸಾತ್ ಬಲೆ ಪೋಯ್ ಅಂಚಿ. ಎಸ್ ನಿಗ್ಲಾಗಿ ಈ ಫಾಲ್ಸ್ ವಿಡಿಯೋ ಇಷ್ಟ ಆದಿಪ್ಪು ನನ್ನ. ಸೊ ಇವಾಗ ಆಯ್ನ ಶೇರ್ ಮಲ್ಪಲೆ. ಸೊ ಇಂಚೆನೆ ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ಪೊಡು, ನಮ್ಮ ಇನ್ಸ್ಟಾಗ್ರಾಮ್ ಪೇಜ್ಲ ಫಾಲೋ ಮಲ್ಪಲೆ. ಇಂಚಿತ್ನ ಎಡೆಡ್ಡ ವೀಡಿಯೋಸ್ ಮಾತ್ರ ಮಾಡೋದಿಪ್ಪ. ಸೊ ಈ ವ್ಲಾಗ್ ಇಡ ಏನು ಮಾಡ್ತಾನಲ್ಲ, ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ವಾಸ್. Take care, bye bye, see ya.